ಜಿರಡಾಯಿಲೆಕ್ಕನೆ ಒಂಜಿ ತುಳು ಸಮ್ಮೇಳನ ಬಪ್ಪನಾಡು ಶೇಖರಾಜ ಕಾರ್ಯಗತಿ ಪರ್ಯ ಬಪ್ಪನಾಡು ದೇವಸ್ಥಾನ ಮುಖ್ಯ ಬಪ್ಪನಾಡು ದೇವಸ್ಥಾನ ಆದಿತ್ತು ಅಡಿಗೆ ಯಾಕೆ ಓದಿತ್ತೆ ಅವನು ಬರೀ ಮಿಲಿಟರಿ ಇದ್ದಾರೆ ಎಕ್ಸ್ ಮಿಲಿಟರಿ ಇದ್ದಾರೆ ಆಗ ಕುದುರೆ ಇಂಕಿತ ನೆನಪಿಜಿ ಹೆಚ್ಚಿರಲ್ಲ ಇಂಚಪ್ಪ ತೀರ್ಪು ಇರುತ್ತಿದ್ದಾರೆ ಆದ್ರೆ ಆ ರೀತಿ ತುಳು ಭಾಷೆಯ ಶ್ರೇಷ್ಠ ಒಂಜಿ ಒಂಜಿ ಪೇಪರ್ ಪ್ರೆಸೆಂಟೇಷನ್ ಮಾಡ್ತೀರ ಆರ್ನ ಒಂಜಿ ವಾದ ಎಂಜಿನ ಪಂಡ ತುಳು ಇಂಗ್ಲಿಷಿಗೆ ಅಪ್ಪೇನ್ ಇಂಗ್ಲಿಷ್ ಭಾಷೆ ತುಳುಡ್ದು ಬರ್ತಡೆ ಸುಮಾರು ಉದಾಹರಣೆ ಸತ್ಯನೋ ಸುಳ್ಳ ಬೇರೆ ವಿಷಯ ಅಂಡ ಒಂಜಿ ಪೇಪರ್ ಪ್ರೆಸೆಂಟೇಷನ್ ಮಲ್ಪುನಾದ ವಿಷಯಲಿನ ಸಂಗ್ರಹ ಮಲ್ತು ಅದು ತುಳು ಭಾಷೆ ಬಂದ್ಮೇಲೆ ಇಂಗ್ಲಿಷ್ ಭಾಷೆಗಳ ಅಪ್ಪೆ ಅಂದೊಂಜಿ ಒಂಜಿ ಪ್ರೆಸೆಂಟೇಷನ್ ಮಲ್ತು ನಮ್ಮ ಒಪ್ಪನ ಉಡುಪನ ವಿಷಯ ಆದ್ರೆ ಬಂದ್ಮೇಲೆ ಕೊಡು ಈ ಇಂಗ್ಲೆಂಡ್ ಬಂದ್ಮೇಲೆ ಶಬ್ದ ಇಂಗ್ಲೆಂಡ್ ಬಂದ್ಮೇಲೆ ಶಬ್ದ ಇಂಚೆ ಬರ್ತನ ಮಂಟ ಎಂಕ್ಲೆ ಕಂಡ ಅವು ಇಂಗ್ಲೆಂಡ್ ಆಡು ಎಂಕ್ಲೆ ಕಂಡ ಎಂಕ್ಲೆ ಭೂಮಿ ನಮ್ಮ ನಾಡು ಎಂಕ್ಲೆ ಕಂಡ ಇಂಗ್ಲೆಂಡ್ ಆಡು ಬೇರೆ ಬೇರೆ ಪಕ್ಕ ಸುಮಾರು ಶಬ್ದಲೇ ಪಂಡಿರೋ ನೂದು ಶಬ್ದ ಒಟ್ಟು ಮಲ್ತಿರ್ತಾರೆ ಆದ ಅದನ್ನ ಲಿಟ್ರೇಚರ್ ಅಂತ ತೊಂದಿರ್ತಾರೆ ಪಕ್ಕ ಒಳ್ಳೆ ಕಮ್ಮಿ ಸ್ಟಾರ್ಟ್ ಇಂಗ್ಲಿಷ್ ವೆಲ್ ಬಂತ ತುಳು ಟು ಗುವೆಲ್ ಬಂತ ಇಂಗ್ಲಿಷ್ ಕ್ಯಾಶ್ ಬಂತ ತುಳು ಟು ಕ್ರಾಸ್ ಬಂತ ಇಂಚ ಇಂಚ ಸುಮಾರು ಇಂಕಿತ ನೆನಪಿಜಿ ಎಂಚಿನ ಅವಳು ಒಂಜಿ ಭಾಷೆದ ಬಗ್ಗೆ ವಿಶೇಷವಾದ ಅಭಿಮಾನದಿಂದ ಪೇಪರ್ ಪ್ರೆಸೆಂಟೇಷನ್ ಮಾಡ್ತಾರೆ ಭಾರಿ ಖುಷಿಯಾಗ ಒಂಜ ವಿಷಯ ಎಷ್ಟೋ ಜನ ಒಪ್ಪನತ್ತ ಪಕ್ಕ ಒಪ್ಪಲ ಸಾಧ್ಯ ಎಲ್ಲ ಇಂಚಿನ ತೋಜುಡು ನಮ್ಮ ಇಂಚಿನ ಎನ್ನದ ಮಂಡ ಅವು ನಮ್ಮ ತುಳುತ ಕ್ಲಾಸ್ ಇಂಗ್ಲಿಷ್ ದ ಕ್ಯಾಶ್ ಹಿಡಿದು ಬರ್ತದೆ ತುಳುತ ಗುವೇಲೆ ಇಂಗ್ಲಿಷ್ ದವೆಲ್ಲ ಹಿಡಿದು ಬರ್ತಾನೆ ಇಂಚ ಇಂಚ ನಮ್ಮ ಎನ್ನದ ಅಥವಾ ನಮ್ಮ ಇಂಚಿನ ಅವಳು ಒಂಜಿ ತುಳುತ ಬಗ್ಗೆ ಒಂಜಿ ಭಾಷೆದ ಬಗ್ಗೆ ಇಂಚಿನ ಒಂಜಿ ಅಧ್ಯಯನ ಬರ್ತದೆ ಒಂಜಿ ಪೇಪರ್ ಪ್ರೆಸೆಂಟೇಷನ್ ಮಾಡ್ತಾನೆ ಆನೆ ತಿನಿ ಬಿಟ್ಟಲ್ಲಂತೆ ಇಂಚಪ್ಪದ ದಿನ ತಿಳಿದ ಭಾರಿ ಸಂತೋಷದ ವಿಷಯ ಓ ಮಲ್ಲೆ ಓ ಸುರು ಮಾತ ಬೇದ ವಿಷಯ ಅವು ಚರ್ಚೆ ಮಾಡ್ಕೊಡ ಆಯ್ನ ವಿಷಯ ನಮ್ಮನ್ನ ಶೇಖರ ಮೇಡಮ್ ಸ್ವಲ್ಪ ಚರ್ಚೆ ಮಾಡ್ಕೊಂಡಿದ್ದೇವೆ ತುಳು ಹೆಚ್ಚ ತುಳು ತುಂಬ ಕನ್ನಡ ತುಂಬ ಬಹುಶಃ ಚರ್ಚೆ ಮಾಡ್ಕೊಡ ಆಯ್ನ ವಿಷಯ ಚರ್ಚೆ ಮಾಡ್ತದೆ ಇತ್ಯರ್ಥ ಮಾಡ್ಕೊಡ ಆಯ್ನ ವಿಷಯ ಪಕ್ಕ ನಮ್ಮನ್ನ ಪೈಪೋಟಿದಲ್ಲ ಅಗತ್ಯ ಕನ್ನಡದ ಜೊತೆ ಪೈಪೋಟಿ ಖಂಡಿತವಾದ ಅಗತ್ಯ ಜೊತೆ ಹೆಂಗ್ ಅನಿಸವಳು ಕನ್ನಡ ಇಪ್ಪಡ ಕನ್ನಡಗ ಇತ್ತನೇ ಆಯ್ನ ಮರ್ಯಾದೆ ಖಂಡಿತ ಉಂಟು ತುಳುಕುಲ ಇತ್ತನೇ ಆಯ್ನ ಮರ್ಯಾದೆ ಖಂಡಿತ ಉಂಡು ಅಂಡ ತುಳುಕು ಆ ಸ್ಥಾನಮಾನ ತಿಕ್ಕೊಡು ಅವು ತಿಕ್ಕೊಡು ಆ ನೆಲೆಟ್ಟಿ ಇಂಚಪ್ಪ ಬಾರಿ ಕೆಲಸ ಅವನು ನಿಮಗೆ ಗೊತ್ತಿಪ್ಪರೆ ಯಾವ ನಮ್ಮ ಮಂಗಳೂರು ಯೂನಿವರ್ಸಿಟಿ ಇತ್ತೆ ಕಾಲೇಜ್ ತುಳು ಕಲ್ಪವನ ದ್ವಿತೀಯ ಭಾಷೆಯಾದ ತುಳು ಕಲ್ಪವನ ವ್ಯವಸ್ಥೆ ಆದ ಈ 3 ವರ್ಷಕ್ಕೆ ನಾವು ಯೂನಿವರ್ಸಿಟಿದ ಒಂದು ಮೀಟಿಂಗ್ ಆವಂದಿದ್ದಾರೆ ಎಲ್ಲ ಮೀಟಿಂಗ್ ಮೆಂಬರ್ ಆದಿತ್ತು ಅಕಾಡೆಮಿಕ್ ಕೌನ್ಸಿಲ್ ಮೆಂಬರ್ ತುಳು MA ಶುರು ಮಲ್ಪನೆಗೆ ಸಂಬಂಧಪಟ್ಟಿನ ಒಂದು ಚರ್ಚೆ ಆಡಲ್ಪ ವ್ಯವಸ್ಥೆ ಪೂರ ಆತನ ಅಂಡ ಚರ್ಚೆ ಆನಾಗ ಅವು ತುಳು MA ಅಗತ್ಯ ಉಂಡ ಅಂದ ಒಂದು ಇಂಗ್ಲಿಷ್ ಪ್ರೊಫೆಸರ್ ಅಲ್ಪ ಒಂಜಿ ತಕರಾರು ಬಂತಾರೆ ತುಳು MA ಅಗತ್ಯ ಉಂಡ ಅವನಿಗೆ ತುಳು ಪ್ರೈಮರಿ ಒಕ್ಕ ಹೈಸ್ಕೂಲ್ ಅವ್ರ ಮೂಲದ ಅಂತ ಡಿಗ್ರಿ ಅಂತ ಸೀದಾ ತುಳು MA ಶುರು ಮಲ್ತೊಂದಿರ್ತಾರತ್ತ ಅಂತ ಮಂಜಿ ಪ್ರಶ್ನೆ ಆಡೆ ಅಪ್ಪಾಗ ಯಾರೆಲ್ಲ ಪಂಡೆ ತುಳು MA ಶುರು ಮಲ್ ಪಕ್ಕದ ತುಂಬ MA ಶುರು ಮಲ್ಪನಿ ಸರಿ ದಾಯ ಪಂಡ MA ಶುರು ಮಲ್ತದ್ದು MA ತುಳು ಪದವೀಧರ ಸ್ನಾತಕೋತ್ತರ ಪದವಿ ಮಾಸ್ಟರ್ ಡಿಗ್ರಿ ಆಯ್ತು 22 ಪಕ್ಕ ಕಾಲೇಜಿಗೆ ತುಳು ಶುರು ಮಾಡ್ತಾರೆ ಇದೀಗ ನೇರವಾದ ಕಾಲೇಜಿಗೆ ಶುರು ಮಾಡ್ತಾರೆ ತತ್ವನ ಕ್ಲಿಯರ್ ಪ್ರಶ್ನೆ ಬರ್ತದೆ ಕಲ್ಪೋಡ ಅಂಡ ಒಂಜಿ MA ಆತನಕಲೇ ಅವಳು ತುಳು MA ಆತನಕಲೇ ಅವಳ ಶುರು ಒಂಜಿ MA ಆರಂಭವಾಗ್ತದೆ ಕುಡ್ಲದ ಯೂನಿವರ್ಸಿಟಿ ಕಾಲೇಜ್ ಅವು ತುಳು MA ಉಂಟು ಅವಳು ಬರೋದಿಲ್ಲ ತುಳು MA ಪದವೀಧರ ಸ್ನಾತಕೋತ್ತರ ಪದವಿ ಬರೋದಿಲ್ಲ ಇತ್ತೆ ಕರಿನ ವರ್ಷ ಎಂಟು ನೆನಪು ಮತ್ತೆ 2 ಕಾಲೇಜ್ ಆತದೆ ಆಳ್ವಾಸ್ ಕಾಲೇಜ್ ಶುರುವಾಗ್ತದೆ ಕುಳ್ಳದ ರಾಷ್ಟ್ರೀಯ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ದ್ವಿತೀಯ ಭಾಷೆಯಾದ ತುಳು ಆತಂದ್ರೆ ಇತ್ತೆ ಫಸ್ಟ್ ಪರೀಕ್ಷೆ ಸರಿ ಯಾವುದು ಪರೀಕ್ಷೆ ಮರಾಣಿ ಆವಡಿ ಅಜ್ಜಿ ಮರಾಣಿ ಪರೀಕ್ಷೆ ಅಂಚ ತುಳು ಅಕಾಡೆಮಿ ಬಡಿತನ ಬೇಲೆ ಮತ್ತೊಂದು ಬೀಗಿಟ್ಟು ಪುಸ್ತಕ ಬರೆಯೋದಕ್ಕೆ ಸಂಬಂಧಪಟ್ಟ ಲಿಪಿ ಕಲ್ಪವನಿಗೆ ಸಂಬಂಧಪಟ್ಟ ಬಹುಶಃ ಅಕ್ಕಳ ಒಂಜಿ ಬೆಂಬಲ ಉತ್ತರ ಯಾವ ಎಂಚಿನ ಅವಳು ನಿಖಿಲ್ ಈಗ ನಾಳೆಯ ಸಂಘಟನೆ ನಮ್ಮ ವಿದ್ಯಾರ್ಥಿ ಸೂರಜ್ ಪಂಡ್ಯರ್ ನಿಖಿಲ್ ಮಾತ್ರ ಸೇರಿದ್ರು
ಆಯ್ತಾ ಏತು ಪ್ರಯೋಜನ ಆಪಡ ಏತ ಮಟ್ಟದ ಊರಿನ ಬೇತೆ ಪ್ರಶ್ನೆ ಒಂಜಿ ಪ್ರಯತ್ನ ಒಬ್ಬೇ ವಿಷಯಗಳು ಒಂಜಿ ಹೊಸ ವಿಷಯಗಳು ಅವನ ಉಳ್ಳಾಗಡ್ದು ಮೇಡಮ್ ಹೋದಿರಿ ಕಲ್ಪಾರಿಗಾತ ಅರೆಯಲ್ಲಿ ಎತ್ತದ ಅರ್ಜಿಡಿಗೆ ಎತ್ತದ ಒಂಜಿ ಮೂಜಿ ವಾರ ಅಂದು ಯಾನಕಂಡೆ ಮೂಜಿ ವಾರ ಆಸಕ್ತಿ ಇತ್ತು ನನಗೆ ಒಂಜಿ ತುಳು ಲಿಪಿನ ಕಲ್ಪವನ 2019 ಇಸ್ವಿಡ ತುಳು ಸಮ್ಮೇಳನ ಉಜಿರ ಆಯ್ನ ಪ್ರಕಾರ ಯಾವ ಒಂದು ಪುಸ್ತಕ ತೆತ್ತೊಂದಿತ್ತೆ ಪುಸ್ತಕ ತೆತ್ತೊಂದಿ ಮಾತ್ರ ಅಭ್ಯಾಸ ಮಲ್ಪರ ಇತ್ತೆಲ್ಲ ಉಂಡಿಲ್ಲ ಪುಸ್ತಕ ಉಂಡು ತುಳು ಲಿಪಿ ಆದ ಆ ತುಳು ಲಿಪಿ ಉಂಡೇ ಗೊತ್ತಿತ್ತು ಆ ಲಿಪಿನ ಪರಿಚಯ ಮಾಡ್ಕೊಂಡ ಪುಸ್ತಕ ಅವ್ರು ಸೇರ ಒಂದಿತ್ತು ಅವನ್ನೇ ತೆತ್ತೊಂದು ಸುಮಾರು ತೆತ್ತೊಂದಿರು ಇತ್ತೆ ಅಧಿಕೃತವಾದ ಈ ಕಲ್ಪವಂಚಿನ ವ್ಯವಸ್ಥೆ ಕಾಲದಂಚಿನ ನಮ್ಮನ್ನು ಒಂದು ಎಲ್ಲಿ ಊರು ಅವನುಂಡು ಅಂತ ಒಂದು ಬಾರಿ ಸಂತೋಷದ ವಿಷಯ ಯಾನು ಹೆಚ್ಚಿ ಪಾತ್ರ ಹೋಗಿಲಿ ಪಾತ್ರ ನಾಯಲಾತ್ತೆ ಯಾನೆ ಪಾತ್ರ ನಾಯತ್ತೆ ಪಾತ್ರ ನಮ್ಮ ವೇದಿಕೆ ಸುಮಾರು ಜನ ಉಳಿಯರು ತುಳುದ ಬಗ್ಗೆ ಕೆಲಸ ಮಾಡ್ತಾನೆ ಕನ್ನಡದ ಬಗ್ಗೆ ಕೆಲಸ ಮಾಡ್ತಾನೆ ತುಳು ಲಿಪಿ ಗೊತ್ತಿತ್ತು ನನಗೆ ತುಳುದ ಬಗ್ಗೆ ವಿಶೇಷವಾದ ಅಧ್ಯಯನ ಅಂತ ಮಲಮಲ ಬಿನ್ನಿಯರು ಕೂಡ ಮೊದಲೇ ಹೆಚ್ಚಿನ ವಿಷಯ ಅಂದ್ರೆ ಇನಿ ಉದೀಪ ನಾಯನಿಂಚಿನ ಈ ಒಂದು ತುಳು ಕಲ್ಪನಂಚಿನ ಕಾರ್ಯಕ್ರಮ ಭಾರಿ ಎಡ್ಡೆ ರೀತಿ ರಾವಡಿ ಮೂರಿತ್ನಾಗ ಪೂರ ನೀತಿ ಕಲ್ಪನಾಕ್ಲೇನ ಹಿಂಗೆ ಗೊತ್ತಿತ್ತು ಕಲ್ಪನಾಕ್ಲೆ ಆಂಡ ಹಿಂಗೆ ಭಾರಿ ಸಂತೋಷ ಒಕ್ಕ ಇನಿ ಶುರು ಮಾಡ್ತಾನಾಕ್ಲೆ ಎಲ್ಲ ಧೈರ್ಯ ಇದೆ ನಮ್ಮ ಒಂದು ಅಭ್ಯಾಸ ಶುರುತ ದಿನ ಇಂಚಿನ ಒಂದು ಕಲ್ಪನಾ ವಿಷಯ ಇತ್ತಂಡ ಶುರುತ ದಿನ ಈ 5-100 ಜನ ಇರ್ತಾರೆ ಒಂದು ಮುಜೆ ವಾರ ಕಾರ್ಯಕ್ರಮ ಅಂತ ಮಾತೆಲ್ಲ ಕಲ್ಪನಾ ತಿಳ್ಕೊಂಡಿರೋ ಸುರಕ್ಕೆ ಎಲ್ಲ ಮತ್ತಿಡು ಬಿಡೋದು ಇನಿ ಸುರುಮಲ್ತಂಡ ಎಲ್ಲಂಜಿನ 5 ಜನ ಅರ್ಧ 4 ಜನ ಜಾಸ್ತಿ ಇಲ್ಲ ತುಂಬರಿ ಎಲ್ಲಂಜಿನ 5 ಜನ ಬರ್ತದೆ ಒಕ್ಕೊಂಜಿ ವಾರಲ್ಲ 5 ಜನ ಇತ್ತು ಒಂಜಿ ಪರಿಪೂರ್ಣವಾದ ಒಂಜಿ ಒಂಜಿ ವಾರ ಕಲ್ತಂಡ ಅವನ ಒಂಜಿ ರೀತಿ ಬಳಸ್ತದೆ ಅವನ ಉಪಯೋಗ ಮಾಡ್ತದೆ ಹೆಚ್ಚಿನ ಒಂಜಿ ಎಲ್ಲಿ ಒಂಜಿ ಪದ್ಯ ತುಳು ಲಿಪಿಟ್ ಒಂಜಿ ಪದ್ಯ ತುಳು ಲಿಪಿಟ್ ಒಂಜಿ ಚುಟುಕ ಆತ ಬರೆಂಡಲ್ಲ ಬಹುಶಃ ಇನಿ ಮಲ್ತನ ಈ ಕಾರ್ಯಕ್ರಮ ಸಾರ್ಥಕ ಹಾಕೊಂಡು ಇದು ಪಡೆದು ನಿಮಗೆ ಅವಕಾಶ